ಹಾಯ್ ಮಾತಾಡ್ಲೆಂಚೊಲ್ಲರ ಮಾತಾಡ್ಲ ಚಾ ಪರಿಯಾರ ದಾದ ಮಲ್ತೊಂದಲ್ಲರ ಇನ್ನೀ ಸಂಕ್ರಮಣತ ನಮ್ಮನ ಒಂಜಿ ದೈವದ ಪೂಜೆ ಆಂಡ್ ಸಂಕ್ರಮಣಕ್ಕೆ ಒಂಜಿ ಪೂನೀರು ದೀಪಿನ ಕ್ರಮ ಉಂಡತೆ ಅಂಚ ಪೂನೀರು ದೀಪಿನ ಕ್ರಮ ಆಂಡ್ ಅದು ಪೂಜೆ ಪೂರ ಅದು ಇನ್ನು ಒಂಜಿ ನಮ್ಮನ ಊರ್ದಲ್ಲ ಆಡಿದ ಒಂಜಿ ನಾಗಬನಕ್ಕೆ ಪೋದು ಬರ್ಕಂದು ಅಂಚ ಯಾನ್ಲೆನ್ನ ಮಗಲ್ಲ ಪಿದಾಡ್ದಿತ್ತೆ ಒಂಜಿ ರಿಕ್ಷಾ ಪಂತ ನನ್ನತ್ತೆ ಪೋಡಾತೆ ಪೋದವಳು ದಾದ ಪೂರ ಉಂಡು ಎಂಚಿನ ತೋಡು ತಂಬಿಲ ಮಿನಿ ಮಲ್ಪಾಗ ಅಂದು ಪಂದಾಗ ದಾದ ಗೊತ್ತುಂಡೆ ವಿಷಯ ಐತೆ ನಮ್ಮ ಜಾಗಗ್ ಇಲ್ಲಡೆಗ್ ನಾಗೆ ಮಿನಿ ಬತ್ತಂಡ ಪಂಡ ಹುಚ್ಚು ಮಿನಿ ಬತ್ತಂಡ ನಮ್ಮ ಸೆಕೆಗೆ ಬತ್ತನದಾನ ಅಂಚ ಬತ್ತನದಾನ ಇಂಚ ಬತ್ತನದಾನ ನಿನ್ನುವ ನಾ ಜಾಗಗೂ ಸಂಬಂಧಪಟ್ಟಿ ನಡೆಗ್ ನಮ್ಮ ಪೋದೊಂಜಿ ತಂಬಿಲನ ಅತ್ತು ಪೇರ ಅತ್ತು ಬೊಂಡನ ಇಂಚಿನ ಕೊರ್ದ ಇಡ್ಡ ಎಂದು ಅಂಚ ಮುರಾಣೆ ಒಂಜಿ 2-3 ದಿನ ಆಂಡ್ ಒಂಜಿ ಸಾದಿಡ ಬೋಪಿನಂದ ಅನ್ನ ಒಂಜಿ ನಾಗೆ ಬತ್ತನು ಅಂಚ ಎಂಕ್ ಪೋಯಿಂದಲಾಂಡ್ ಅಂಚ ಪೋದೊಂಜಿ ಇನಿ ಒಂದು ಪೇರು ಮಾತ ಮೈತದು ಬೊಂಡ ಮಾತ ಕೊರ್ದು ಅಂಚ ಒಂಜಿ ಪಿಂಗಾರ ಮಾತ ಕೊನಪಾದೀತೆ ಪಿಂಗಾರ ಬೊಂಡ ಪೇರು ಮಾತ ಕೊರ್ದು ಒಂಜಿ ತಂಬಿಲ ಮಿನಿ ಮಲ್ಪಾದ ಕೈ ಮುಗಿದು ಬರ್ಕದು ಅಂಚಂಡ ಪೋಯತೆ ಬನ್ನಾಗ ಪೇರು ಮೈ ತೊಂತೇರು ಅಂಚ ಆಯ್ತು ಒಂಚೂರು ವೀಡಿಯೋ ಮಲ್ತೆ ಮತ್ತು ಪೇರು ಮೈ ತಾದಿತ್ತೆ ಪೂರ ಶೃಂಗಾರ ಮಲ್ತಂದಲ್ಲೇ ಇರ್ತದೆ ಮತ್ತು ಬಾರೆ ಅಭಿಷೇಕ ಮಲ್ತದು ಮತ್ತು ಅದು ಹೂ ಪಿಂಗಾರ ಮತ್ತು ದೀದು ಶೃಂಗಾರ ಮಲ್ತದು ಇತ್ತ ನನ್ನ ಮಂತ್ರ ಮತ್ತು ಪನ್ನೊಂದಲ್ಲೇ ನನ್ನತ್ತೆ ಮಂಗಳಾರತಿ ಪೂಜೆ ಮತ್ತು ಹಾಕೋದು ಪೂಜೆ ಮತ್ತು ಅದು ಬಕ್ಕನ ಮುಟ್ಟಿದಾಡ್ದೆ ಒಂದು ಪೇರು ಮತ್ತು ಕೊಮ್ಮತ್ತ ಪೇರು ಬೊಂಡಪುರ ಮೈ ತಾಡು ಅನ್ನಕ್ಕೆಲ್ಲ ಅಂಚನೆ ತಿಂಗಳು ಪೋರ 5 ವರ್ಷ ಮಾತಾಡ್ಲ ಹೋಗ್ಲು ಪೋರಂಡ ತಿಂಗಳು ಪೋಲೆ ಎಡ್ಡೆನೆ ಬೊಕ್ಕ ಹೆಂಚಿನ ದೋಷ ಅಂತನೆಲ್ಲ ಪರಿಹಾರ ಆಗ್ತದೆ ಪನ್ನೊಂದು ಯಾನ್ ಅಂಚನೆ ಪೋತ್ ಬರ್ಕೊಂಡು ಮನಸ್ಸಾಡು ಅಂಚ ಬಿದಾಡ್ದು ಮತ್ತು ಖುಷಿ ಆಡಿ ಮಸ್ತ್ ಜನ ಇತ್ತೇರ ಒಂದು 10-25 ಜನ ಇತ್ತೇರ ಮತ್ತು ಪೂಜೆ ಮತ್ತು ಇರ್ತದೆ ಮಾತ ನಾಗನ ದೇವಸ್ಥಾನ ನೋಡ್ಲ ನಾಗನ ದೇವಸ್ಥಾನ ನೋಡು ಕನ್ನಗ ನಾಗ ಬನೊಟ್ಟು ಮೊಲ್ತ ಸುಬ್ರಹ್ಮಣ್ಯ ದೇವಸ್ಥಾನ ಆಯ್ತಾ ಒಂದು ಪುರ ದಿತ್ತದೇವ್ರು ದೇವಸ್ಥಾನದ ಇರ್ತದೆ ಆಮೆ ಇಟ್ಟಿದ್ದ ಮಲ್ತೊಂದಲ್ಲೇರು ಯಾನ್ ಆಯ್ತ ಪುರ ವೀಡಿಯೋ ಮಲ್ತಿಸಿ ಅರ್ಧ ಆತನು ಒಂತೆ ಆತನೇ ಆಯ್ತಾ ಮತ್ತು ಪೂರ ಆತಜ ಅಂಚ ಮಲ್ತಿಸಿ ಖಾಲಿ ಬನ್ನತ್ತ ಮಾತ್ರ ಒಂಚೂರು ವೀಡಿಯೋ ಮಲ್ತೆ ಅಂಚ ನನ್ನತ್ತೆ ಆಯ್ತಾ ಜೀರ್ಣದ್ದಾರೋ ಗ್ಯಾನ್ ಪೋಯ್ ಸರ್ತಿ ಪಾಡ್ದಿತ್ತ ವೀಡಿಯೋ ಅಂಚ ಅದು ಇನಿ ವೀಡಿಯೋ ಮಲ್ದಿಜ ಆಯ್ತಾ ಮತ್ತು ಇನ್ನೇನು ಖಾಲಿ ಪೂಜೆ ಮಲ್ಪಕ್ಕೆ ಪೋಯಿ ಬತ್ತೆ ಮತ್ತು ಪ್ರಾರ್ಥನೆ ಮಲ್ತದ್ದು ಲಾಯ್ಕ್ ಹೆಂಚನಿಗೆ ಪಂತಿಂದ ನಂಬಿಕೆಯಿಂದ ಪ್ರಾರ್ಥನೆ ಮಲ್ತು ಪ್ರಸಾದ ಮತ್ತು ಕೊಡ್ತಾರೆ ಭಟ್ರು ಬಾರಿ ಎಡ್ಡೆ ಅಂದು ಮುದಗಡ್ಡೆ ಪಂತೆ ಸುಧಾಕರ್ ಭಟ್ರು ಒಂದು ಬಾರಿ ಎಡ್ಡೆ ಜನ ಎಡ್ಡೆ ಪ್ರಾರ್ಥನೆ ಮಲ್ತಿದ್ದಾರೆ ಖುಷಿ ಆಪು ನಂಗೆ ಮನಸ್ಸಿಗೆ ನೆಮ್ಮದಿ ಆಪುನ ಕೊಂಡ ತಿಂಗಳೊಂದು ಸರ್ತಿ ಪೋರಾಂಡ ಪೋಲಿ ನನಗೆ ಕೈ ಮುಗಿಲ್ಲ ಅಂಚನೆ ಕೊಂಡೆಡ್ಡೆ ನಮ್ಮನ ಒಂದು ಜಾಗದ ನಾಗನಡೆ ಕೊಂಡೆಡ್ಡೆನೆ ಅಂಚ ಒಂದು ಹೋದ್ ಬರ್ತೀನಿ ಒಂದು ಮನಸ್ಸಿಗೆ ನೆಮ್ಮದಿ ಆಡಿ ಮತ್ತು ನಮ್ಮ ಭತ್ತ ಇದ್ದ ಮತ್ತು ತೀರ ಭತ್ತದೆಲೆ ಇಲ್ಲದಂತಾರೆ
ಬತ್ತದಾದ ಒಳ್ಕೊಂಜಿ ವೀಡಿಯೋ ಮಲ್ತಿಂಚೋರು ವೀಡಿಯೋ ತುಯ್ಯಾರೆ ಇಷ್ಟ ಅಂಡ ಲೈಕ್ ಮಲ್ಪಲೆ ಶೇರ್ ಮಲ್ಪಲೆ ಕಮೆಂಟ್ ಮಲ್ಪಲೆ ಏರ್ ವಿಜಯ ಲಾಕ್ಸ್ ಬಿದ್ರ ಸಬ್ಸ್ಕ್ರೈಬ್ ಮಲ್ದೆ ಜರಾಕು ಸಬ್ಸ್ಕ್ರೈಬ್ ಮಲ್ಪಲೆ ಬೊಕ ವೀಡಿಯೋ ಎಂಚಾತ್ರ ಪನ್ಲೆ ಲೈಕ್ ಕೊರ್ಪಿನ ಮಾತ್ರ ಮದ ಕೊಡ್ಚಿ ಬಾಯ್.